ಅಣ್ಣ, ನಮ್ಮ ಒಂಜಿ ಚಿಟ್ ಚಾಟ್ ಬಂದು ಒಂಜಿ ಎಲ್ಲಿ ಒಂಜಿ ಇರೆಗ್ ಒಂಜಿ ಪ್ರಶ್ನಾವಳಿ ದೀತ. ಯಾನೊಂಜಿ ಪುದರ್ ಪನ್ಪೆ, ಅವು ವಸ್ತು ಆದುಪ್ಪು ಅತನ ವ್ಯಕ್ತಿ ಆದಿಪ್ಪು. ಆ ವಸ್ತು ಆತನ ವ್ಯಕ್ತಿದ ಬಗ್ಗೆ ಒಂಜಿ ನಿಮಿಷ ಮಿನಿಮಮ್ ಪಾತೆರೋಡು. ಒಬ್ಬ ಆತ ನಾಲೆಜ್ ಇಜ್ಜಿ ಎಂಕ್. ಅತ್ತು ಪಾತೆರೋಡು ಪಂಡ ಇರೆಗ್ ಮಸ್ತ್ ಬೋಡಾಯಿನ ಅಂಚಿನ ವ್ಯಕ್ತಿನಕಲೇ ಇಪ್ಪು ನೆಟ್. ಫಸ್ಟ್ ದೇವದಾಸ್ ಕಾಪಿಕಾಡ್. ಲೆಜೆಂಡ್, ತುಳುನಾಡದ ಲೆಜೆಂಡ್. ಅಂಚಿನ ಯೋಗ ಎಂಕ್ಲತಿಗೆ ದಿಜಿ ಓ ಕಾಪಿಗಾಡು ಒರಿಯೆ ತುಳುನಾಡು ಪಂಡ ತುಳು ನಾಟಕ ರಂಗಭೂಮಿ. ಸೆಕೆಂಡ್ದ ಇರ್ನ ಗುರುಕುಲೈನ ರಮಾ ಬಿ ಸಿ ರೋಡ್. ಆರೆನ್ನ ಶಾಲಾ ಗುರುಕುಲು ಕೂಡ ಬೊಕ್ಕ ರಂಗಭೂಮಿದ ಮಾರ್ಗದರ್ಶಕ ಗುರುಕುಲ್ಲ. ಅವೆನ್ನೊಂಜಿ ಭಾಗ್ಯ. ಅರನೊಟ್ಟಿಗೆ ಬೆಂಚಿಡ್ಲ ಕುಲ್ಲೆ, ಅರನೊಟ್ಟಿಗೆ ವನಸ್ತೊಟ್ಟಿಗೆ ಟೇಬುಳ್ಲ ಕುಲ್ಲೆ. ಖುಷಿ ಉಂಡು ಅರ್ನ? ಖುಷಿ ಉಂಡು, ಖುಷಿ. ಮುಂಬೈದ ತುಳುವೇರು. ಅಬ್ಬಾ ಮಾತೆರ್ಲ ಆ ಸಂಘ ಈ ಸಂಘ ಅಂತ ಮನ್ಪುಜಿ, ಮಾತಾ ಸಂಘದಕುಲ್ಲ ಎನ್ನ ಬದುಕಾದಿನಕುಲು. ಐತ ಮುಖ್ಯವಾದ ಎನ್ನ ಅಭಿಮಾನಿಲು ಪೂರ ಹೋಟೆಲ್ದ ಮಾಲಕೆರ್ನಕುಲು. ಮಾಲಕೆರ್ನಕುಲ್ಲ, ಐತ ಕಾರ್ಮಿಕೆರ್ನಕುಲು. ಕಾರ್ಮಿಕೆರ್ನಕುಲ್ಲ. ಆ ಬೆಂದದು ಆ 2 ಗಂಟೆ ರಾತ್ರಿಗೆ ಬತ್ತದು ಯಾನ್ ಪೊಗ್ಗುನಗ 5 ನಿಮಿಷ ಎಂಕ್ ಡೈಲಾಗ್ಸ್ ಮನ್ರೆ ಬಿಡ್ಪುಜೇರು. ವಿಸಿಲ್ ಬೊಬ್ಬೆ ಪತ್ತದ ಎನರ್ಜಿ ಕಾಂಡೆ ಮುಟ್ಲಕ್ಲೆ ಮನೋರಂಜನೆ. ಕಾಂಡೆಡ್ದು ಇಡೀ ಬೆಂದದು ಬೆಂದದು ಬತ್ತದು ಪಾಪ ಕೂಡ ಕಾಂಡೆ ಕೂಡ ಡ್ಯೂಟಿ ಬೋಡು. ಒಂಜಿ ಯೋಗ ಎಂಕ್ಲೆ 95 85 ಶೋಸ್ ಪೂರ ಮಂತೊಂತ ಯಾನ್ಲ ಕಾಪಿಗಾಡ್ರಲ್ಲ. ಅಪಗ ಅಸಲ್ದ ಟೈಮ್ ಉಂಡು. ಕಲಾಸಂಗಮ ತಂಡಡು, ಕಾಪಿಗಾಡ ಚಾಪರ್ಕ ತಂಡಡು, ಅದಕ್ಕೆ ಲಕುಮಿ ತಂಡಡ್ಲ ಅದೇ ಎಂಕ್ಲೆಗ್ ಬೆಂಬಲ ಕೊಡ್ತೀರಿ. ಹೆಂಗೆ ಕೊಡ್ತೀರಿ, ಮಸ್ತ್ ಜನ ಕೊಡ್ತೀರಿ. ಹಿಡ್ದಕ್ಕೆ ಯಾನ್ ಏತೋ ವರ್ಷ ಆಂಡ್ ಪೋವಂದೆ ತಂಡಡ. ಅದು ಲಕುಮಿ ತಂಡ ಬುಡಿಬೇಕ ಬೊಂಬೈ ಪೋತಿಜಿ 15 ವರ್ಷ ಆವು. ಅಂಚನೆ ಸೃಜನ್ ಲೋಕೇಶ್. ಏನೊಂಜಿ ನನ್ನ ಪ್ರತಿಭೆನು ಆಲ್ ಓವರ್ ಕರ್ನಾಟಕ ಮುಟ್ಟಾಯಿನೊಂಜಿ ಒಂಜಿ ವೇದಿಕೆ, ಒಂಜಿ ಇಲ್ ಮಲ್ಲೊಂಜಿ ರಂಗನಾಟ್ಯ ತುಳು ಸಾರಿ ಕನ್ನಡ ಚಿತ್ರರಂಗಲ ಅಕಲ್ನ ಕಾಂದ ನಡೆದು ಪುಟ್ಟುದಿನಿಗೆ ಒಂಜಿ ಬ್ಲ್ಯಾಕ್ ಕಾರಣ ಅಜ್ಜೆರ್ನ ಅಜ್ಜೆರ್ನ ಕಾಲದ ರಂಗಭೂಮಿದ ಒಂಜಿ ಮಲ್ಲ ಕರ್ನಾಟಕಡ್ ಪುದರಿತ್ತಿನ ಒಂಜಿ ಇಲ್ಲು. ಅಂದ ಅಂದ. ಆ ಇಲ್ಲಡೆ ಒಂಜಿ ನುಪ್ಪು ತಿನ್ಪುನ ಭಾಗ್ಯ ಸೃಜನ್ ಲೋಕೇಶ್ಗೆ ಏನ್ ಹೆಡ್ಸಪ್ಪ ಒಂದು ಎಲ್ಲಿ ಎಂಕ್ಲೇಡ್ ಎಲ್ಲಿಯ ಬಟ್ ಏನೊಂಜಿ ಒಂಜಿ ಮಲ್ಲ ಮಟ್ಟಡು ಮರ್ಯಾದೆ ಕೊರ್ಪುಂಡು. ದಾಯೆ ಪಂಡ ಒಂಜಿ ಗುಂಡು ಮಾಮ ಪಂಡದು ಇಡೀ ಮೂಲೆ ಮೂಲೆಗೆ ಬೋದು. ಎಂಕಿತ್ತೆ ಕನ್ನಡ ಚಿತ್ರರಂಗಗಳೊಂದೇ ಬದುಕುಂಡು. ಒಂಜಿ 3 ದಿನ 4 ದಿನ ಬೇಲೆ ಕೊರ್ಪೇರು, ಎಂಕ್ ಪೇಮೆಂಟ್ ಕೊಡೋದು. ಆ ಬದುಕು ಒಂಜಿ ನಾಂದಿ ಮಜಾಡ್ ಆಫೀಸ್. ಎಸ್. ಧರ್ಮಸ್ಥಳದ ವೀರೇಂದ್ರ ಹೆಗ್ಡೀರ್. ಆರೊಂಜಿ ಮಾತನಾಡುವ ಮಂಜುನಾಥನೇ ದೇವಿರ್ಯಾರು. ಬೊಕೊಂಜಿ ತುಳುಕೊಂಜಿ ಮಲ್ಲೊಂಜಿ ಪಿಲ್ಲರ್ ಆರು. ತುಳು ಭಾಷೆಗೆ ಕಾವಂದೇರು ದನಿಕುಲು. ಅವು ಆ ಪುದರ್ನ ಒಟ್ಟಿ ಎಂಕುಲ ಬದುಕುನೊಂಜಿ ಯೋಗ ಎಂಕ್ಲೆ. ದೇವನಗ ನೆಕ್ಸ್ಟ್ ಜನ್ರೇಷನ್ಗೆ ಅರ್ನ ಆರ್ನ ಯೋಗಿತೆ ತಿಕ್ಕುಂಡ ಇಜ್ಜಂಕ್ಲೆ ಗೊತ್ತುಜೋ, ಎಂಕ್ಲೆಗೆ ತಿಕ್ಕುದನ್ ಕಾವಂದೇರ್ನ ಆ ಪಾದ ಮುಟ್ಟುನಲ್ಲ ಅರ್ನ ಒಂಜಿ ಮಾರ್ಗದರ್ಶನ ಎಂಕ್ಲೆ ತಿಕ್ಕುದನ್. ಎಂಕ್ಲು ಧನ್ಯೋಸ್ ಮೇಕ್. ಇತ್ತೆ ಒರಿ ಕಲಾವಿದೆ ಒಂತೆ ಸ್ಟ್ರಾಂಗ್ ಅದು ಪೋಡು ಬಂದನ ಇಲ್ಲದಕ್ಕಿನ ಸಪೋರ್ಟ್ ಮುಖ್ಯ. ಇರ್ನ ಧರ್ಮಪತ್ನಿನ ಬಗ್ಗೆ ದಾದ ಮನ್ಪಾರ್? ದೇವರ ಅಲ್ಲ ಎಂಕ್. ದಯಬನ್ನಗ ಯಾನ್ ಏತೋಲ್ಡ ಚೊರೆ ಗಲಾಟೆ ಪೂರ ಮಲ್ಪುವೆ ಆಂಡ ಇಂಕ್ ಮನಸ್ಸು ಮಸ್ತ್ ಬೇಜಾರಾಪುಂಡು. ದಯಬನ್ನಗ ಯಾ ಎನ್ನ ಈ ರಂಗಭೂಮಿದ ಕಲಾವಿದರನ್ನು ಪತ್ತೊಂದಕ್ಲೆ ಜಿಂಜದಲ್ಲ ಸುಖದಲ್ಲ ದಿಕ್ಕದಿಜ್ಜಿ ಪಾಪ. ಡ್ರೆಸ್ ಅವು ಉಂದು ಓಡಿಗ್ಲ ಪೋಯಾರೆಜ್ಜಿ ಇಲ್ಲಡೆ ಅಲ್ಲೊಂಜಿ ಎಲ್ಲೊಂಜಿ ಬೇತೆ ಸ್ಥಾನ ದೀತೆ ಪಂಡ ಅಲ್ಲ ಎದುರು ತೊಚ್ಚು ಪೋಜಿ ಅಡಿ ಎದುರು ಪನ್ಪುಜಿ. ಮನಸ್ಸು ಮನಸ್ಸುಡು ಎನ್ನ ಒಂಜಿ ಸೈಪಿ ಕಾಲ ಮುಟ್ಟಲ ಅಲ್ಲ ಆಲೆ ಎನ್ನ ಒಂಜಿ ಅಪ್ಪನ ಒಂಜಿ ಸ್ಥಾನನೇ ಪನ್ನೊಳಿ. ದೇವನ್ನಗ ಇತ್ತೆ ಎನ್ನ ಅಪ್ಪೆಗ್ಲ ಹುಷಾರಿಜ್ಜಿ, ಎನ್ನ ಅಪ್ಪೆನ ಹುಷಾರಿಜ್ಜಿಂದಲ ಪಾಪ ಚಾಕರಿ ಪೂರ ಒಂದು ಮಂತ್ದ ನುಪ್ಪು ಕಜಿ ಪೂರ ಮಂತ್ ಕೊರ್ಪಾಲು. ಬೊಕ್ಕ ಅಲ್ಲೊಂಜಿ ಒಂಜಿ ಎಲ್ಲ ಫ್ಯಾಮಿಲಿ ಒಂಜಿ ಬೇತೆನೆ ಒಂಜಿ ಯಾನ್ ಪನ್ಪುಜಿ ಎಂಕ್ ಯಾನ್ ಮಾತ್ರ ವಿವರಣೆ ಮನ್ಪೆರ. ಆಪುಜಿ. ಯಾನ್ ಬೊಕ್ಕ ಅಲ್ಡ ಚೊರೆ ವಾತಿರ ಒಂದು ಗಲಾಟೆ ಒಂದು ಪೂರ ಉಪ್ಪುವೆ. ಆಲೆಲ್ಲ ಗೊತ್ತುಂಡು ಮೇ ಮರಲಿ ಬೊಕ್ಕ ಮನದಲ್ಲಿ ಮ್ಯಾಗ ನೆನಪು ಉಪ್ಪುಜಿ ಇಂದು ಗೊತ್ತುಂಡು. ಅಂಚದ ಉಪ್ಪುನಗ ಆಲು ಎನ್ನೊಂಜಿ ಭಾಗದ ಅಂಗ ಅಂಚ. ಇರು ಸುರುದೇ ದಿನ ಕಾರ್. ಸುರು ಯಾನ್ ಗಾಡಿ ದೇದಿನಿ ಇಂದು ಓ ಒಂಜಿ ಸ್ಪೋಟಿಕ್ ಪಂಡದ ಒಂಜಿ ಆಕ್ಸಿಡೆಂಟ್ ಅವು ಅವು ಚಡೋಡು ಏರೊಂದು ಇಜ್ಜಂಡು. ಐಡುದಕ್ಕ ಟಿ ವಿ ಎಸ್, ಐಡುದಕ್ಕ ಲೂನ, ಐಡುದಕ್ಕ ವಿಜಯ ಸೂಪರ್, ಐಡುದಕ್ಕ ಯಮ ಕಾರ್ ಬೊಕ್ಕ ಬುಲೆಟ್. ಕಾರ್ಡ್ ಫಸ್ಟ್ ದೇದಿನಿ ಯಾನ್ ಸುಮು. ಟಾಟಾ. ಟಾಟಾ ಸುಮು. ಐತದಲ್ಲ ನೆನಪು ಪನ್ನೊಲಿಯ. ಐಡುದಕ್ಕ ಅವು ಐಟು ಬಾಡಿಗೆ ಬ್ರಾಕೊಂತೇನೆ ಅವೊಂಜಿ ವಿಶೇಷ. ಏನು ಯಾನ್ ಬಾಡಿಗೆ ನಾಟಕದೊಟ್ಟಿಗೆ ಬಾಡಿಗೆಲ್ಲ ಪೋಂತೇನೆ. ರಂಗಭೂಮಿ ಅವೆರ್ನ ಬದುಕುದೊಂಜಿ ಇಲ್ಲು. ನವೀನ್ ಪಡೀಲ್ ಪನ್ಪುನೊಂಜಿ ಪುದಾರ್ನ್ ಒರಿಪಾದಿನೊಂಜಿ ದೇವಸ್ಥಾನ. ನಮ್ಮ ತುಳುವೇರು. ಎನ್ನ ದೇವೇರ್ನಕುಲು, ಎನ್ನ ಸಾಂಕದಿನ ಎನ್ನ ಮಾಲಿಕೇರ್ನಕುಲು. ನಮ್ಮ ತುಳು ಭಾಷೆ. ಐನ್ ಪಣಿಯರ ಸಾಧ್ಯ ಇಜ್ಜಿ. ಎನ್ನ ಭಾಷೆ ಅಪ್ಪೆ ಭಾಷೆ ತುಳು, ಎನ್ನ ನಾಡದ ಭಾಷೆ ಕನ್ನಡ, ದೇಶದ ಭಾಷೆ ಹಿಂದಿ, ದೇವೇರ್ನ ಭಾಷೆ ಸಂಸ್ಕೃತ.